ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೋಲರ್ ಮಾತೆಲ್ಲ ಯಾನು ಹುಷಾರಿಲ್ಲ, ಯಾನ್ಕ ಪಿದಾರ್ದು ಕುಲ್ಲುದೆ ದೂರ ಅಂತ ಪನ್ನಡ ಹಾಸ್ಪಿಟಲ್ಗೆ ಯಾನು ಮುರಾಣಿದ ಒಂಜಿ ಬ್ಲಾಗ್ ಬಂದಿತ್ತೆ. ಪುಪ್ಪಗ್ ಸ್ಕಿನ್ದ ಅಲರ್ಜಿ ಹೊರ ಸ್ಟಾರ್ಟ್ ಆದು ಜೋರಾದು ಹಾಸ್ಪಿಟಲ್ಗೆ ಪೂರ ಅಡ್ಮಿಟ್ ಆದಿತ್ತೇರು. ಕಮ್ಮಿ ಆದಿತ್ತು ನಿತ್ಯ ಪಿರ ರೀಸೆಂಟ್ ಅದು ಪಿರ ಸ್ಟಾರ್ಟ್ ಆತನು ಸಿಂಪ್ಟಮ್ಸ್ ಮಾತಾಂದು ಅಂಚ ಮರ್ದು ಚೇಂಜ್ ಮಂತಿತ್ತೇರು. ಹೋಮಿಯೋಪತಿಗೆ ಹೋದಿತ್ತೇರು ಲಾಸ್ಟ್ ವೀಕ್. ಅವು ಈ ಸಲ ಒಂತೆ ಕಮ್ಮಿ ಉಂಡಿಗೆ ಅವಿನ ಮರ್ದು ಖಾಲಿ ಆತು. ನಂಚೆ ಇತ್ತೆ ಪೊಪ್ಪ ಪಿರ ಪೋಂದುಲೇರು ಮರ್ದು ದೆತ್ತೊನಿಯರೆ ಪೊಪ್ಪನೊಟ್ಟಿಗೆ ಯಾನ ಪೋಂದುಲ್ಲ ದ್ಯಾಗಂದು ಪಂಡ ಎಂಕ್ಲ ಒಂತ ಸಿಂಪ್ಟಮ್ಸ್ ಸ್ಟಾರ್ಟ್ ಆತದೆ. ಇನ್ನು ಕಾರೆಲ್ಲ ಒಂತೆ ಸ್ಟಾರ್ಟ್ ಆತಿಲ್ಲ, ಸೇಮ್ ಕೈಂಡ್ ಆಫ್ ಅಲರ್ಜಿ. ಸೊ ಯಾನ ಮರ್ದು ದೆತ್ತೊಂದಿಲ್ಲ ಇತ್ತು ಸ್ಟಾರ್ಟಿಂಗ್ ಸ್ಟೇಜ್ಗೆ ಮರ್ದು ದೆತ್ತೊಂಡ ಬೇಗ ಕಮ್ಮಿ ಆಗುಂದು ಪೊಪ್ಪ ಬಲ ಅಂತ ಕಂಡಿರು. ಅಂಚೆನು ಪಿದಾಡ್ದು ಕುಲ್ಲುದೆ ಅಮ್ಮ ಅಂಗಡಿಗೆ ಪೋಯಕ್ಕ ಪೊಪ್ಪ ಇಲ್ಲಡೆ ಬರ್ಪೇರು. ಮುಲ್ತುರ್ದು ಎಂಕ್ಲು ಪಿದಾಡ್ದು ಪೋಪನೆ ಇನ್ನು ಮಧ್ಯಾಹ್ನ ಮುಟ್ಟ ಅಮ್ಮ ಅಂಗಡಿ ಎನ್ನ ಡ್ರೆಸ್ದ ಅಂಗಡಿ ಕ್ಲೋಸಿನಿ. ಕಿನ್ನಿನ ಪಿದೇಡ ಹೌ ಏ ಮಕ್ಕಳೇ ಹೊರಗೆ ಹೋಗಿ. ಯೋಬೋ ದಂಗಲ್ ದಂಗಲ್. ಕ್ಯಾಮರಾ ಮಣಿ ಪೂಜಾ ತಂಜಿ ಜಂಪ್ ಉಂಡುದುಲೆ ಲಾಯ್ತು ನಿತ್ತಲೆ ಕಡೆ. ಪೋಲೆ ಬಿದೆ ಪೋಲೆ ಕಾರ್ದ ಅಲರ್ಜಿಂದ ಬಂದಿತ್ತದೆ. ನೈಟ್ ಮೆಂಟ್ ಬಾಡ್ದೆ ಸೇಮ್ ದಾಯ್ತ ಅಕ್ಕ ನಡೆ ಬೇರೆ ಉಂಡು. ಮೂಳುಂಡು ಮೂಳು ಚೂರು ಚೂರು ಸ್ಟಾರ್ಟ್ ಆತಂಡು. ಪುಪ್ಪನ ಫುಲ್ ಕಾರು ಬೆರಿ ಪೂರ ಆತನ ಅಂಚೆನೆ ಮೋಣೆ ಪೂರ ಬಾತಲಕ ಪೂರ ಈಗ ದಾಳಿಜಿ ಒರೊರ ಜಾಸ್ತಿ ಕಿರ್ಮುಲ ಕಾಪುಂಡು ಆತೆ ಮುಖಂದಿ ಬ್ಲಡ್ ಬರ್ಪುಂಡು ಕಿರ್ಮುಲ. ಆಧಾರ್ ಕಾರ್ಡ್ ಬಾರ್ದೆ ಕೊಡ್ತಾಣಮ್ಮ. ದಂಗಲ್ ದಂಗಲ್ ಅವು ಪ್ಯಾಂಟ್ ಜೀನ್ಸ್ ಪ್ಯಾಂಟ್ ಪ್ಯಾಂಟ್ ವಾಪುಜಿ ತೋಜವಡ್ಜಿ ಡಾಕ್ಟರ್ಗೆ ಕಾರ್ ಅವು ಟೈಟ್ದ ಐನ ಇಂಚ ಇದು ಎಡ್ಡೆದೆ. ಅಕ್ಕನಕ್ಲೆ ಕೊರಿಯರೆ ಪಪ್ಪ ಬರ್ತೇನೆ ನನ್ನ ಪಿದಾಟ್ ನಿಂಕ್ಲು. ಜೋಡದ ಕಿರಿಕಿರಿ. ಎಂಗ್ಲೆತ್ತಿ ಹಾಸ್ಪಿಟಲ್ಗೆ ಪಪ್ಪ ಹೋಂದುಲೇದೆ. ಮರ್ದ ತಿಕ್ಕಂಡು ಪಪ್ಪ ಅವ್ರು ವೇಟ್ ಬಂದು ಹೋಂದುಲೇರು ಕೋಚೇರು ಯಾನು ಕಾರ್ದಡೆ ಮತ್ತೆ ಹೋಗ್ಬಿಡೆ ನನ್ನ ಅಕ್ಕ ನಡಿ ಬಲೆ ಪೋಯ್ ಎಂಕ್ಲಿತ್ತ ಅಕ್ಕನ ಇಲ್ಲಡೆ ಬತ್ತ ಆಯ್ತಾ ಎಂಕ್ಲಿತ್ತ ಎತ್ತಿಯ ಇಲ್ಲಡೆ ಆಯ್ತಮ್ಮ. ಎಂಕ್ ಮಾತ್ರ ದಿಕ್ಕಂಡು ಮಾತ್ರ ದಿಕ್ಕಂಡು ಆತೆ ಮೂಜಿ ಟೈಪ್ದ ಮಾತ್ರೆ ಆತ್ ಪವರ್ ಇಚ್ಚೆ ಪುಚ್ಚ ಬಿದೆ ಇತ್ತಂಡ ನೊಂಜಿ ಚೂರ್ನ ಒಣ ಸಾಯಕ ರಾತ್ರೆ ತಿಂದ ನಾಡು ಚೀಪೆಗೆ ಅವು ಇನಿ ಮಾತ್ರ ಒಂದು ಬೊಲ್ಪು ಗೊಂಜಿ ಕತ್ತಲೆ ಗೊಂಜಿ ಒಂಜೊಂಜಿ ಪಿರೊಂಜಿ
ಮಲ್ಲ ಉಂಟು ಮಾತ್ರ ಒಪ್ಪನ ದಂಚಿನ ಅಂದು ಎಲ್ಲಿ ಅಂದೆ ಕಾಂಡೆ ನಾಲು ಕತ್ತಲೆಗೆ ನಾಲು ಆಂಡ್ ಕೆತ್ತಿ ತಿನಿಯರಲ್ಲಿ ಮೀನು ತಿನಿಯರು ಬಂಗುಡೆ ತಿನಿಯರಲ್ಲಿ ಒಪ್ಪನ ಅಂಚೆನೆ ಅವೇ ಸೇಮ್ ಅಂಚೆನೆಗೆನೆ ಅದು ಅವೇ ಥರ ನಂಡೇರ ಅವೇ ಥರ ತನಗೇನೆ ಅವು ಪಂಡಿಜರು ಗೊತ್ತಿಜ್ಜಿ ಚರ್ಮದ ಮಾತ್ರ ಅದು ಕಿರ್ಮುಳ ಉಂಡ ಕಿರ್ಮುಳ ಉಂಡಗಿಂಡೇರು ಕಿರ್ಮುಳ ಉಂಡೆ ಕಿರ್ಮುಳನೆ ಒರೋರ ಏಪಲ್ ಇಜ್ಜಿ ಒರೋರ ಏಪಲ್ ಇಪ್ಪುಜಿ ಇತ್ತೆಜ್ಜಿ ಅಂಚೆ ಬಂದಾನ ಏಪಲ್ ಅಜ್ಜೋರ ಮಾತ್ರ ಅವೇ ಎಲರ್ಜಿ ತತ್ತವು ಮಾತ್ರ ಗೊತ್ತಿಜ್ಜಿ ಆಯ್ತಾ ಅಂತ ನಾನು 2 ವಾರ ಆಯ್ತು ಪಿರಪಾಯ ಅಂತೇರಿ ಇದು ಕಿರ್ಮುಜಿ ನಿಕ್ ದಾಳದಿ ಕಲೆ ಮಾತ್ರ ಆಯ್ತಾವು ಒರೋರ ಕಿರ್ಮುಂಡಿ ಅಂದೆ ಪನ್ನೋರ ಅಸಲ ಆಗದ ನಿದ್ದೆ ಎನ್ನ ರೂಮ್ ಇದು ಚೀಟವೇ ಚೀಟುಂಡು ಎಲ್ಲ ತೋಜಾರೆ ಒಟ್ಟಿಗೆ ಪಡದ ಉಪ್ಪಣ ಮುಳ್ಳೆಟ್ಟುಂಡು ಐಟುಂಡು ಉಪ್ಪನ ಮುರಾಣಿ ದಂಚಿನವೇ ತೆತ್ತೀರಿ ಮಿಕ್ಸ್ ಮಾಡ್ಬೋಲ್ಸಿದ್ರೆ ಎಣ್ಣೆನು ಎನ್ನ ರೂಮ್ ಅದು ಗೊತ್ತಾಗ್ಬಿಡು ಕರಡಿಗೆ ತುಂಜಿಲ್ಲ ಕಾಣದ ಎಲ್ಲ ರೂಮ್ ಹುಡ್ದು ಇದು ಬಿಡ್ಲೆ ಸೇಮಾ ಎಂಗ್ಲ ಒಣ ಸಾಂಡಾರೆ ಅಕ್ಕನವ್ರು ಉಂಡೆ ಮೀನು ಲಾಸ್ಟ್ ತಿಂದೆ ನನ್ನ ತಿನ್ಪುಜಿ ಬಂಗುಡೆ ಪಪ್ಪನ ಎಂದೇರ ಪಪ್ಪ ತಿಂತಿದ್ದೀರು ಪಪ್ಪ ತರಕಾರಿ ಜಾಸ್ತಿ ಯಾರಲ್ಲ ಬೇಗ ಬೇಗ ಆಡ ಪಕ್ಕ ಕಮ್ಮಿ ಹಾಕೋದು ರಡ್ಡು ದಿಕ್ಕಡು ಹೊತ್ತನೆ ಅದು ಮಲ್ಲ ಮಲ್ಲಾಗಿ ಒಂಜಿ ದಿಕ್ಕಡು ಇತ್ತು ನಾವು ಆಡಿ ಉಂಗಡೆ ನೆನಪಿನ ಕೂಡ ದಿಕ್ಕು ಆಗ್ತದೆ ಯಾನ್ ಈ ಬ್ಲಾಗ್ ನೀಡಿಗೆ ಎಂಡ್ ಮಂತೊಂದುಲ್ಲೆ ಅಂದ್ ಶಾರ್ಟ್ ಬ್ಲಾಗ್ ಅದಿತ್ತಂಡು ನನ್ನ ಮನಸ್ಸು ಆತಂಡು ಇತ್ತೆ ಗಂಟೆ ಮುಂಚೆ ಗಂಟೆ ಅಂಡ್ ಯಾನೊಂಜಿ 4 ಗಂಟೆ ಅನ್ನಾಗ ಅಂಗಡಿ ಪೋಪುಣೆ ಎನ್ನ ಡ್ರೆಸ್ದ ಅಂಗಡಿಗೆ ಅವಳು ಅಡಿತದ್ದು ನನ್ನ ದೀವೋಡಾತೆ ಸೊ ಯಾನ್ ಈ ಬ್ಲಾಗ್ನ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಬ್ಲಾಗ್ ನಿಕ್ಲಿಗೆ ಚೂರನ್ನ ಇಷ್ಟ ಆಯ್ತು ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಆಯ್ನಾತು ಬೇಗ 10,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಾಡ್ಕೊಳ್ಳಿ ಬಾಯ್ ಈಗ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಅನ್ಪನ್ನ ಕ್ಲಿತ್ತೇನೆ ಬಾಯ್